ಸೇರಿದ ಜನಮಾನಿ ಸರ್ವರಿಗ್ಲ ಸುಲ್ಮೆಲು ತುಳುಟೊಂಜಿ ಪಾತೆರ ಉಂಡು. ಪತ್ತಪ್ಪೆ ಬಾಲೆಲು ಪದ್ನಾಜಿ ಬರಿತಕ್ಲು ಒಂಜೆ ಚಪ್ಪರದ ಅಡಿಟಿ ಸೇರಿದು ಒಂಜಿ ಬಟ್ಟಲ್ಡು ಒಣಸ್ ಮಲ್ಪೊಡುಂದು ಬಹುಶಃ ಮಾಮನ್ ಶಣ ಯಾರೇ ಗೊತ್ತಿಪ್ಪು. ಒಂಜಿ ಒಂಜಿ ಎಲ್ಲೇ ಸಂಶಯ ಉಂಡು ಎಂಕ್ ನೆಟ್ಟಿ ಏತು ಜನಕ್ಕೂ ತುಳುವರ್ಪುಂಡು ಎಂಕ್ ಗೊತ್ತುಜಿ. ಆ ಪಾತೆರೆಗೂ ಸರಿಯಾದ ಇನ್ನು ನಿಕ್ಲು ಕವಿತಾ ಫೆಸ್ಟ್ ಅಂದ ಕೊಂಕಣಿ ಕವಿತಾ ಕಾರ್ಯಕ್ರಮ ಮಲ್ತರಂದಲ್ಲ ಎಂಕ್ಲೇನು ತಿದ್ದಪ್ಪೆ ಬಾಲೆಲೋ ಮಲ್ಲಪ್ಪನ ಬಾಲೆಲೋ ಎಂಕ್ಲೇನು ತರ್ಕದ ಪದ್ಧತಿ ತುಳುತಾಕ್ಲೇನು ಕನ್ನಡದಕ್ಲೇನು ಬೊಕ್ಕ ಬ್ಯಾರಿ ಭಾಷೆದಾಗಲಿ ಎತ್ತನಿಕ್ ಎನ್ ಇಡೀ ತುಳುನಾಡದ ಪರವಾದ ನಿಕ್ಲಿಗೆ ಎನ್ನ ತರತಗ್ಗದ ಸೊಲ್ಮಿನ್ ಸಂದ ಒಂದುಂಡೆ. ಮುಕ್ಕೋಳು ಮೂಜಿ ಪೊರ್ತು ತುಳುನಾಡು ಮಣ್ಣು ಪಿಜಂಕದ ತನ್ನ ಬದುಕನ್ನು ತುಯಿನಂಚಿನ ಬೆನ್ನಿಡೆ ತನ್ನ ಬದುಕು ಬುಲೆ ಸೆಲೆಟ್ ಎನ್ನ ಬದುಕನ್ನು ತೆರಿನಂಚಿನ ಒರಿ ಬೆನ್ನಿ ಬೆನ್ಪಿನ ಬೆನ್ನಿದಾಯೆ ಎನ್ನ ಅಜ್ಜೇನೋ ಪಿಜ್ಜೇನೋ ಏರೋ ಒರಿ ಮಣ್ಣನ್ನು ಬುಡಂಡ ಬೇತೆ ಬದುಕಂಜಿ ಗೊತ್ತಾಂತಿನಾಯೆ ಇನಿತ ಕಾಲೋಡು ವಿಜ್ಞಾನನು ಕೈಟು ಪತ್ತನ ಕಾಲೋಡು ಜಗತ್ತನ್ನು ಒಂಜಿ ನಿಮಿಷಡು ಕುಲೊಂದು ತೂಪಿನಂಚಿನ ಕಾಲೋಡು ತನ್ನ ಕಂಡ ಬೆನ್ನಿ ಮಣ್ಣನ್ನು ಬುಡ್ದು ನಡು ಸಾದಿಡು ಧಿಕ್ಕಾರ ಪಾಡೊಂದು ಎಂಕ್ ನ್ಯಾಯ ಕೊರ್ಲೆ ಎಂದು ಪಂದು ಪಿದಾಡಿನಂಚಿನ ಓರಿ ಬೆನ್ನಿ ಬೆನ್ಪಿನಾಯನ ತೂದು ಎನ್ನ ಮನಸ್ಸಿಡು ಪುಟ್ಟಿನಂಚಿನ ಒಂಜಿ ಬೆಂಗ್ ಅಥವಾ ಬೇನೆ ಉಂಡ ಅವೇನು ತೂದು ಯಾನು ಬರೀತಿನ ಕವಿತೆ ನೆತ್ತ ಪುದರ್ ವಿಕ್ರಮಾದಿತ್ಯರ ದಿಬ್ಬಣ ಅಂದು ಉದ್ದಾನುದ್ದ ದಿಬ್ಬಣ ಪಸರಟ್ಟಿ ಜೂವಲೆನ ಕುರದ್ದದ ಪುಣತುಂಬು ದುಬ್ಬಣ ಉದ್ದಾನುದ್ದ ದಿಬ್ಬಣ ಪಸರಟ್ಟಿ ಜೂವಲೆನ ಕುರದ್ದದ ಪುಣತುಂಬು ದಿಬ್ಬಣ ಕುರದ್ದ ಪಂಡ ತುಳುಟು ಕೋಪ ಅಂದ್ ಓರಿಯನ ಬೆರಿಟ್ ನನ್ನೋರಿಯನ ಕಣ್ಣು ಮಂದೆ ತತ್ತಿ ಕೈಕಂಜಿಲೆ ಕೂಟ ಒರಿಯನ ಬೆರಿಟ್ ನನ್ನೋರಿಯನ ಕಣ್ಣು ಮಂದೆ ತತ್ತಿ ಕೈಕಂಜಿಲೆ ಕೂಟ ಪುಲ್ಲು ತೆಗಿಲು ಕೊಡಿಪಂದಿ ನಿರೇಲು ಕೋಲು ನಲಿಪಂದಿ ಪುಲ್ಲು ತೆಗಿಲು ಕೊಡಿಪಂದಿ ನಿರೇಲು ಕೋಲು ನಲಿಪಂದಿ ಮಸಣದ ಸಾದಿಡು ಮುಗಿಯಂದಿ ನಡಕೆ ಕಣ್ಣ ಉಲಾಯಿ ನಲಿಪುಂಡು ಪೊಟ್ಟೆ ದಿಂಜಿದಿ ಮದಿಮಾಲೆ ಪೊರ್ಲು ಪೊಟ್ಟೆ ದಿಂಚಿನ ಪಂಡ ಕೊರಲ್ಗು ಐತ ಉಲಾಯ್ಡು ಬಾರು ಪುಟ್ಟು ನಂಚಿನ ಪೊರ್ಲುಗು ತುಳುಟು ಪೊಟ್ಟೆದ ಅಲ್ಲು ಅಥವಾ ಪೊಟ್ಟೆ ಅಂದ ಮಂಡ ಬಂಜಿನ ಅಲ್ಲೊಂದು ಅರ್ಥ ತುಳುಟು ಪೊಟ್ಟೆ ದಿಂಜಿ ಮದಿಮಾಲೆ ಪೊರ್ಲು ಮುಕ್ಕೋಲು ಮೂಜಿ ಪೊರ್ತು ಮೋರ ಬೆಗರು ಸೀಂಟಿದು ಮಣ್ಣು ಪುಜಂಕದು ಮುಕ್ಕೋಲು ಮೂಜಿ ಪೊರ್ತು ಮೋರ ಬೆಗರು ಸೀಂಟಿದು ಮಣ್ಣು ಪುಜಂಕದು ಉರಲೊಯ್ತು ಉರಬಡುಟು ಎರು ಮಾದಾಯಿ ಗೊಬ್ಬು ಎರುತ್ತ ಬೆರಿಟ್ಟು ಬದುಕದ ಬರಾವು ಎರುತ್ತ ಬೆರಿಟ್ಟು ಬದುಕದ ಬರಾವು ದೊಂಡೆದ ಉರಲಿಡು ಬಡವು ಮಾಜಾವು ಕನ ಭೂಮೆಪ್ಪನ ದುಣ್ಣ ಬುಲತಪ್ಪನ ಬಣ್ಣ ಭೂಮೆಪ್ಪನ ದುಣ್ಣ ಬುಲತಪ್ಪನ ಬಣ್ಣ ದಿನ ಬಂಗಾರದ ಕಂಗಣ ಕುಂದಿಜ್ಜಿ ಕೋರೆಜ್ಜಿ ಮುತ್ತು ಬಿರ್ಕದ ಪಕಲ ದೆಪ್ಪು ಮಣ್ಣ ಮಗಕ್ ಮುತ್ತು ಬಿರ್ಕದ ಪಕಲ ದೆಪ್ಪು ಮಣ್ಣ ಮಗಕ್ ಕಾರಡಿತ ಸಂಪು ನೆತ್ತಿದ ಬೆಪ್ಪು ಕಾರಡಿತ ಸಂಪು ನೆತ್ತಿದ ಬೆಪ್ಪು ಮಿತ್ತಾನ ಮಿರಿಲೋಕ ಸ್ವರ್ಗ ಕಲಿರಾಯೆ ಕಣ್ಣು ಬುಲಾದು ಓರದಿಟ್ಟಿಡು ಮಸೆಪ್ಪುವೆ ಗುಲಿಗನ ಪೆಟ್ಟಿಗೆ ಉರಲು ಮಾಜಿಂಡು ಉರಬಡು ಅಟ್ಟೊಡಾಂಡು ಬೆತ್ತ ಬಡುಕು ಬೆರಿಯಾಂಡು ಪಚ್ಚ ಮಾಪಾದು ಅಪ್ಪೆಗು ಸುದ್ದದ ಮಡಿ ಪೊದ್ದಿದಾಂಡು ಕಂಗು ಕೆಯಿ ತಾರೆ ಬಾರೆ ತಾರೆ ಆಡಾವು ಪಚ್ಚೆ ರಂಗಿತನು ಕಂಗು ಕೆಯಿ ತಾರೆ ಬಾರೆ ತಾರೆ ಆಡಾವು ಪಚ್ಚೆ ರಂಗಿತನು ಗುಡಿಗಾರೆ ಮೈಸಾಲುಡು ಪಾಡೊಂದು ಗುಡಿಗಾರೆ ಮೈಸಾಲುಡು ಪೂಜಿ ಕಟ್ಟದು ಗುಡಿಗಾರೆ ಪಂಡ ಬಣ್ಣ ಕುರ್ಪಿನಾಯೆ ಗುಡಿಗಾರೆ ಮೈಸಾಲುಡು ಪೂಜಿ ಕಟ್ಟದು ಉದ್ದಾನುದ್ದ ನಡಪುವೆ ಸುಡುಗಾಡು ಸಾದಿಡು ಕಾರಡಿತ ಸಂಪು ಕರಿದು ಬೊಂಜೊಗು ಬೂರಿ ನಕ್ಕುರದ ಲೆಕ್ಕ ಉರಲೈಪು ದೊಂಡೆಡು ಧಿಕ್ಕಾರದ ಅಬ್ಬರ ಅಪ್ಪನ ಒರ್ಬಡಿ ಪಂಡ ತುಂಡುಕುಂಟು ಅಪ್ಪನ ಒರ್ಬಡಿತ ಮೈಸಾಲು ಪಾಡೊಂದು ಒಯ್ಲಿಗೆ ಪಂಡ ನೀರಿಗೆ ಎದುರಾದು ಮಯಕದ ಬೇತಾಳನು ಬೆರಿಟ್ಟು ಪಾಡೊಂದಿ ಪರಕೋಲಿ ಪಂಡ ಅಪ್ಪೆದಾಂತಿನ ಪರಕೋಲಿ ಬಾಲೆಲೆ ದೇರಿನಂಚಿ ಪೋಪಿ ವಿಕ್ರಮಾದಿತ್ಯರ ದಿಬ್ಬಣ ಸೊಲ್ಮೇಲ್